ಹಾಯ್ ಗೈಸ್ ಎಂಚೆಲ್ಲರ್ನಿಗಳು ನಿನ್ನಂಚಿ 4 ಜನ ಬತ್ತನ ಸೌಕೆ ಜನ್ಲಕನೆ ಆಪುಂಡು ಯಾನು ಮಸ್ತ್ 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 ಶಾರುಲ್ಲ ಓ ಅನ್ನ ಗುಡ್ ನ್ಯೂಸ್ ಗೈಸ್ ನಿಗುಲ್ ಮಸ್ತ್ ಎಕ್ಸೈಟೆಡ್ ಉಪ್ಪಾರು ಕಿ ನಿಗುಲ್ ಎನ್ನೊಂದು ಉಪ್ಪಾರು ರಕ್ಷಿತಾಗ ಎಂಚಿನ ಖಂಡನೆ ಬೋಡು ಬಂದು ಈರ ಪಾತರ ಬಲ್ಲಿ ಕಂಟ್ರೋಲ್ ಯುವರ್ ಸೆಲ್ಫ್ ಮನಿಪರ ಬಲ್ಲಿ ಅವೇ तो फिर यान निकलेगा इत्ते यान पनपिन पूरा क्वालिटीज मीनी अವು ಆ ನಡೆ ಇತ್ತಂಡತಿ ಯಾನ್ ಇತ್ತೆ ಮದ್ಮೆ ಮಲ್ಪರೆ ರೆಡಿ ಉಲ್ಲ ಓ ಬಾರಿ ಅಮಸರು ಡುಲ್ಲಿರಿ ಅದ ನಿನಗೆ ಅಂಚ ಯಾನ್ ಇತ್ತೆ ಒಂಜಂಜಿ ಕ್ವಾಲಿಟೀಸ್ ಬಂದ್ರೆ ಬಂದಲ್ಲ ಎನ್ನದಾಲ ಬಾರಿ ಮಲ್ಲ ಕ್ವಾಲಿಟೀಸ್ ಪೂರ ದಾಲ ಇಜ್ಜಿ ಎಂಗೊಂಜಿ ಸಿಂಪಲ್ ಕಂಟನೆ ಬೋಡು ಆ ಸಿಂಪಲ್ ಕಂಟನೆಡ ದಾದದಾದ ಪೂರ ಉಪ್ಪೊಡು ಪಂದ ಅವ್ ಯಾನ್ ನಿಕ್ಲೆಗೆ ಲೈನ್ ಎಡು ಪನ್ಪೆ ಆ ಸಿಂಪಲ್ ಕಂಟನೆಡ ದಾದದಾದ ಪೂರ ಉಪ್ಪೊಡು ಪಂದ ಅವ್ ಯಾನ್ ನಿಕ್ಲೆಗೆ ಲೈನ್ ಎಡು ಪನ್ಪೆ ಅವೇ ಬಲೆ ಬಲೆ ಎನ್ನ ದಸಿಯಂ ನಿನ್ನ ಮಗನ ಮಾರನೆ ಹೊತ್ತದ್ವಲ ಪೈ ಬಿದಳೆ ಇಲ್ಲೇ ಎಂಕ ಎಂಚಿನ ಕಂಡನೆ ಬೋಡು ಫಸ್ಟ್ ಎಂಕೊಂಜಿ ಆನೆ ಬೋಡು ಫಸ್ಟ್ ಎಂಕೊಂಜಿ ಆನೆ ಬೋಡು ಇದೆಲ್ಲ ಎಂತಿಲ ಬಾತಿರ್ನಿಯ ಯಾನ್ 25 ವರ್ಷ ಇಪ್ಪನಾಗ ಆಯೆ 35 ವರ್ಷ ಉಪ್ಪಡು ಇಜ್ಜಂದ 35-40 ವರ್ಷದಾಯ ಉಪ್ಪಡು ಪಂಡ ಎನಾರ್ದು ಆಯೆ ಒಂಜಿ 10-15 ವರ್ಷ ಮಲ್ಲ ಉಪ್ಪಡು ಈ ದಾಟ ಪಾತಿರ್ವರಿ ಅಂಚ ಎಂಕ ಎನ್ನ ಏಜ್ದ ಆಂಜೋಗುಲತೆ ಎಂಕ ಆತ ಇಷ್ಟತ್ತು ಎಂಕ ಆತ ಎಂಕ ವೈಬ್ಸ್ ತಿಕ್ಕುಜಿ ಎಂಕ ಅಂದಾಜ ಬೋಲಿ ಬೋಲಿ ಎಂಕ ಅಂದಾಜ ಅರೆ ಯಾನ್ ದಾದ ಬಣೊಂದಿಲ್ಲ ಗೈಸ್ ದಾದೆ ಗೊತ್ತುಂಡು ಯಾನು ಅಯ್ಯೋ ಆಯೆ ಊರುದಾಯನೆ ಅಯ್ಯೋ ಯಾನ್ ದಾದ ಬಣೊಂದಿಲ್ಲ ಯಾನ್ ಡೈಲಾಗ್ ಮರತನ ಅಂದತ ನೆನಪು ಮಲ್ಪಲ್ ಹಲ್ಲಿದ ಉಲಾಯ್ಡುಪ್ಪೊಡು ಅರ್ಥ ಅಂಡೆ ಅಲ್ಪ ಮಿನಿ ಲಾಯನ್ ಟೈಗರ್ ಇತ್ತುಂಡಲ್ಲ ಮಲ್ಲೆಜ್ಜಿ ಎಂಕ್ ಫಾರೆಸ್ಟ್ ದ ನಡುಟೆ ಉಪ್ಪರ ನಾನೇ ಬಾರಿ ಎಕ್ಕೋಡು ಪನೊಂದುಲ್ಲ ಎಂಕ್ ಸಿಟಿ ಚೂರ್ಲ ಇಷ್ಟ ಆತ ದಾಟ್ ಬಂಡೆ ಇತ್ತೆ ಯಾನ ಸಿಟಿಟ ಉಳ್ಳ ಸಿಟಿ ಇತ್ತದತೆ ಎಂಕತೆ ಒಂದು ಮುಖ ಸಟ್ಟದ ಪೋಸ್ಟುಂಡು ಅಂಚೆ ಎಂಕಿತ್ತೆ ಎಂಕ ಹಲ್ಲಿದ ನಡುಡು ಪೋರಂಡು ಅವು ಹಲ್ಲಿದ ಉಲಾಯ್ಡತೆ ಒಂದು ಕಿನ್ನ ಇಲ್ಲು ಒಡಿಲ್ದ ಇಲ್ಲು ಪೋಡ ಆಯ್ನ ಎಂಕ ಟ್ಯಾರಿಸ್ ಇಲ್ಲು ಇಷ್ಟ ಆತು ಒಡಿಲ್ದ ಇಲ್ಲು ಪೋಡ ಪಂಡ ಒಂದು ಕಾಮನ್ ಆತ ಒಂದು ಕತೆ ಹೊಲ್ತಾ ಕಿಂಪಿನ ಪೆಚಕಾಯಿ ಉಪ್ಪೋಡು ಇರೋಳು ಉಪ್ಪೋಡು ಜಾಮ್ ಉಪ್ಪೋಡು ಕುಕ್ಕು ಉಪ್ಪೋಡು ದ್ರಾಕ್ಷಿ ಉಪ್ಪೋಡು ಪೂರಲು ಉಪ್ಪೋಡು ಇಲ್ಲದ ಬರೀತು ಇಡೀ ಏಷ್ಯ ಕಂಡೋಡು ನಿನ್ನಂಚಿನ ಒಂಜೇ ಪೀಸ್ ಉಪ್ಪು ಮಾರಾಯ ಬೊಕ್ಕ ಆಯನ ಇಲ್ಲಡು ಅರ್ನ ಆಯನವನೊಡೆ ಅರ್ನ ಇತ್ತನೆ ಆರ್ಮೆ ರತ ಆವಡ್ ಯಾನಿತೆ ಇಲ್ಲಡ್ ಜಪ್ಪು ಐತೆ ಎನ್ನ ಬೆಡ್ರೂಮ್ ಉಡತೆ ಜಪ್ಪನಾಗ ಎಂಕು ಒಂಚೂರ್ಲ ಲೈಟ್ ಬರ್ರೆ ಬಲ್ಲಿ ಒಂಚೂರ್ಲ ಮಿನಿ ಲೈಟ್ ಬತ್ತಂಡತೆ ಎಂಕ್ ನಿದ್ರೆ ಬರ್ಪುಜೆ ಅಂಚ ಬೆಡ್ರೂಮ್ ಉಡು ಬಿಲ್ಕುಲ್ ಲೈಟ್ ಪರ ಬಲ್ಲಿ ಬೆಡ್ರೂಮ್ समझ रहे हो ಎಂಕತೆ ಊರುಡೆ ಮದ್ನೆ ಮಲ್ಪರೆ ಇಷ್ಟ ಅಂಚೆ ಯಾನ್ ಬೊಂಬೈದ ಏನ ಫ್ರೆಂಡ್ಸ್ ನಗ್ಲೇಗ ಉಳ್ಪೋರ್ದೆ ಟಿಕೆಟ್ ಮಲ್ತು ಊರುಗು ಕನ್ಪೆ ಯಾನ್ ಟಿಕೆಟ್ ಮಲ್ತು ಕನ್ಪಾವೆ ಮತ್ತ ಬೊಂಬೈ ಇರ್ದು ದಾಯಿ ಊರಿಗೆ ಬರ್ಪನದನ್ನ ಎಂಕಂದು ಗಿಫ್ಟ್ಸ್ ನ ಪತ್ತಂ ಬಲೇನಿಗಳು ಮಾತುಗಳು ಇದೆ ಎಷ್ಟು ಗಿಫ್ಟ್ಸ್ आवते ना पूरा सब्सक्राइबर्स वाले ಎಷ್ಟು ಗಿಫ್ಟ್ಸ್ ठीक है निकल लट्टू नकला पेरले बका मत्मे आई बका इंको ಗೊತ್ತಾ ಒಂದುಂಡು ಕಿ ಆಯ್ಗ ವಿಡಿಯೋಸ್ ಪೂರ ಇಷ್ಟನೇ ಇಜ್ಜಿ ಆಯ್ದಲ್ಲ ಇಂಟ್ರೆಸ್ಟ್ ಆಗತ್ತೆ ನುಂಜೆ ಆಯ್ ಬರೋಂದಿಜ್ಜೆ ಏತಾದಾಗ ಹಾರ್ಟ್ ಬ್ರೇಕ್ ಆವು ಏತ್ ಎಂಕ ಬೇಜಾರಾವು ಅವಿನ ದರಿನತ್ತು ಎನ್ನತ್ತಿಗಲೆ ಪರಿನಿ ಅಡ್ದು ಬಕ ಆಯ್ಮಿನ ವಿಡಿಯೋ ಪೂರ ಮಲ್ತಿಜಡೆ ಅಂಬುಡ್ದು ಬಿಡ್ತಾನೆ ಫಸ್ಟ್ ಬಂತೆ ಅನಿ ತೀತ್ ಪೂರ ಪನ್ನೊಂದುಲ್ಲತೆ ಅವು ಬಣ್ಣ ಆತಿಗೆ पंडित जन आए जन समझी ಎಂಕ ಬುಲೆಟ್ ಇಷ್ಟ ಎಂಕ ಸ್ಕೂಟಿ ಇಷ್ಟ ಆತು ಬೈಕ್ ಇಷ್ಟ ಆತು ಸೈಕಲ್ ಬಿಡೋಡಿ ಬಾರಿ ಫಾಸ್ಟ್ ಉಲ್ಲರತೆ टपा टप मालूम ना